ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 21/3/24. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ಅಂತರ್ಮುಖಿಯಾದ ನೆನಪುದ ಅಭ್ಯಾಸ ಮಲ್ಪುಲೆ ಪರಿಶೀಲನೆ ಮಲ್ತೊಳ್ಳೆ ಆತ್ಮಾಭಿಮಾನಿ ಬೊಕ್ಕ ಪರಮಾತ್ಮಾಭಿಮಾನಿಯಾದ ಏತು ಸಮಯ ಉಪ್ಪೆ. ಪ್ರಶ್ನೆ: ವಾ ಜೋಕ್ಲೆ ಏಕಾಂತೊಡು ಪೋದು ಆತ್ಮಾಭಿಮಾನಿ ಅಪನ ಅಭ್ಯಾಸ ಮಲ್ಪಿರು ಅಕಲ್ನ ಲಕ್ಷಣಲು ಎಂಚಿನಾದುಪ್ಪುಂಡು? ಉತ್ತರ: ಅಕಲ್ನ ಮೋನೆಡ್ದು ಏಪಲ ಉಲ್ಟಾ ಸುಲ್ಟಾ ಪಾತೆರಲು ಪಿದೈ ಬರ್ಪುಜಿ. ರಡ್ಡ್ ಪರಸ್ಪರಡು ಸಹೋದರ ಸಹೋದರಿಯರಡ ಮಸ್ತ್ ಪ್ರೀತಿ ಇಪ್ಪುಂಡು, ಸದಾ ಕ್ಷೀರಖಂಡವಾದುಪ್ಪೇರು. ಮೂಜಿ ಧಾರಣೆ ಮಸ್ತ್ ಎಡ್ಡೆ ಆಪುಂಡು, ಅಕ್ಲೆಡ್ದು ಏಪಲ ವಿಕರ್ಮಾದುಪ್ಪುಜಿ. ನಾಲ್ಕು ಅಕ್ಲನ ದೃಷ್ಟಿ ಮಸ್ತ್ ಮಧುರವಾದುಪ್ಪುಂಡು, ಏಪಲ ದೇಹಾಭಿಮಾನೋಡು ಬರ್ಪುಜೇರು. ಐನು ಅಕ್ಲು ಏರೆಗ್ಲ ದುಃಖನು ಕೊರ್ಪುಜೇರು. ಓಂ ಶಾಂತಿ. ಆತ್ಮಿಕ ಜೋಕುಲ್ನ ಪ್ರತಿ ಕೇವಲ ಆತ್ಮ ಪಂದ್ ಪಂಡೆರಡ ಕುಡ ಈ ಜೀವ ಬುಡ್ದು ಪೋಪುಂಡು. ಐನೆರ್ದವರ ಆತ್ಮಿಕ ಜೋಕುಲ್ನ ಪ್ರತಿ ಆತ್ಮಿಕ ಬಾಬಾ ತೆರಿಪೋಯರು ನಿಕ್ಲಿನ ಆತ್ಮ ಪಂದ್ ತೆರಿಯೋಡು. ಯಾನ ಆತ್ಮಗ್ ಅಪ್ಪರ್ದು ಈ ಜ್ಞಾನ ತಿಕ್ಕೊಂಡು. ಜೋಕುಲು ದೇಹಿ ಅಭಿಮಾನಿಯಾದುಪ್ಪೊಡು. ಬಾಬಾ ಬರ್ಪುಣನೆ ಜೋಕುಲಿನ ಲೆತ್ತೊಂದು ಪೈರಗಾದು. ಭಲೆ ನಿಕುಲು ಸತ್ಯಗೊಟ್ಟು ಆತ್ಮಾಭಿಮಾನಿಯಾದುಪ್ಪರು ಆಂಡ ಪರಮಾತ್ಮಾಭಿಮಾನಿಯಾದುಪ್ಪುಜರು. ಮುಲ್ಪ ನಿಕುಲು ಆತ್ಮಾಭಿಮಾನಿಲ ಆಪರು ಪರಮಾತ್ಮಾಭಿಮಾನಿಲ ಆಪರು. ಪಂಡ ಎಂಕುಲು ಮುಲ್ಪ ಪರಮಾತ್ಮ ಬಾಬನ ಸಂತಾನ ಆದುಲ್ಲ. ಮುಲ್ಪದ ಬೊಕ್ಕ ಅಲ್ಪದಟ್ಟು ಮಸ್ತಾಂತರ ಉಂಡು. ಮುಲ್ಪ ವಿದ್ಯಾಭ್ಯಾಸ ಉಂಡು ಆಂಡ ಅಲ್ಪ ಓದುನ ಪಾತ್ರನ ಇಜ್ಜಿ. ಮುಲ್ಪ ಪ್ರತಿಯೊರ್ಲ ಅಕ್ಲೆನ ಆತ್ಮ ಪಂದ್ ತೆರಿವೇರು. ಎಂಕ್ಲೆಗ್ ಬಾಬಾ ಓದವೇರು. ಈ ನಿಶ್ಚಯ ಎತ್ತದು ಕೇಂಡೆರಡ ಮಸ್ತ್ ಧಾರಣೆ ಆಪುಂಡು. ಆತ್ಮಾಭಿಮಾನಿಯಾದ ಬುಡ್ಪೇರು. ಈ ಸ್ಥಿತಿಟ್ ಸ್ಥಿತಾಪನ ಗುರಿ ಮಸ್ತ್ ಉನ್ನತವಾದುಂಡು. ಕೇನು ನೆಟ್ಟು ಮಸ್ತ್ ಸಹಜವಾದುಪ್ಪುಂಡು. ಜೋಕುಲು ಇಂದುವೇ ಅನುಭವವನ್ನು ತೆರಿಪವುಡು. ಎಂಕುಲು ಎಂಚ ಆತ್ಮ ಪಂದು ತೆರೆದು ಬೇತಕ್ಲಿನ ಆತ್ಮ ಪಂದು ತೆರೆದು ಪಾತಿರುವ ಬಾಬಲ ತೆರಿಪವೇರು. ಭಲೆ ಯಾನು ಈ ಶರೀರಡುಲ್ಲೆ ಆಂಡ ಇಂದು ಎನ್ನ ವಾಸ್ತವಿಕ ಅಭ್ಯಾಸವಾದುಂಡು. ಯಾನು ಜೋಕ್ಲಿನ ಆತ್ಮಲು ಪಂದೇ ತೆರಿವೆ. ಆತ್ಮಲಿಗೆ ಓದವೆ. ಭಕ್ತಿ ಮಾರ್ಗೊಡ್ಲ ಸಹ ಆತ್ಮಲು ಪಾತ್ರನ ಅಭಿನಯ ಮಲ್ತೊಂದು ಬೈದರು. ಪಾತ್ರನ ಅಭಿನಯ ಮಲ್ತೊಂದು ಅಭಿನಯ ಮಲ್ತೊಂದು ಪತಿತಾದು ಬಿಡ್ತೇರು. ಆತ್ಮ ಇತ್ತೆ ಕೂಡ ಪವಿತ್ರ ಆಪುನು. ಐನೆರ್ದವರ ಓಡೆ ಮುಟ್ಟ ಬಾಬನ ಪರಮಾತ್ಮ ಬಂದು ತೆರಿದು ನೆನಪು ಮಲ್ಪುಜೇರೋ ಅಡೆ ಮುಟ್ಟ ಎಂಚ ಪವಿತ್ರ ಆಪರು. ಇಂದೆಟ್ಟು ಜೋಕುಲು ಮಸ್ತ್ ಅಂತರ್ಮುಖಿಯಾದ ನೆನಪದ ಅಭ್ಯಾಸ ಮಲ್ಪಡಾಪುನು. ಜ್ಞಾನ ಮಸ್ತ್ ಸಹಜವಾದುಂಡು. ಬಾಕಿ ನಿಶ್ಚಯ ಪಕ್ಕಾದುಪ್ಪಾಡು. ಎಂಕ್ಲು ಆತ್ಮಲು ಓದುವ ಎಂಕ್ಲೆಗ್ ಬಾಬಾ ಓದವಿರು. ಇಂದೆರ್ದು ಧಾರಣೆಲ ಆಪುಂಡು. ಬೊಕ್ಕ ಓವ್ವೆ ವಿಕರ್ಮಲ ಆಪುಜಿ. ಈ ಸಮಯಡು ಎಂಕ್ಲೆರ್ದು ಓವ್ವೆ ವಿಕರ್ಮ ಆಪುಜಿ ಪಂದು ಪನ್ಪುಲೆಕಜ್ಜಿ. ಅಂತ್ಯೊಡೆ ವಿಕರ್ಮಾಜೀತಾಪರು. ಸಹೋದರ ಸಹೋದರ ದೃಷ್ಟಿ ಮಸ್ತ್ ಮಧುರವಾದುಪ್ಪುಂಡು. ಇಂದೆಟ್ ಏಪಲ ದೇಹಾಭಿಮಾನ ಬರ್ಪುಜಿ. ಬಾಬನ ಈ ಜ್ಞಾನ ಮಸ್ತ್ ಆಳವಾದುಂಡು ಪಂದು ಜೋಕುಲ ತೆರಿವೇರು. ಒಂಜಿ ವೇಳೆ ಶ್ರೇಷ್ಠಾತಿ ಶ್ರೇಷ್ಠ ಆವಡು ಪಂದಿತ್ತುಂಡ ಈ ಅಭ್ಯಾಸನು ಮಸ್ತ್ ಎಡ್ಡೆ ಮಲ್ಪೊಡು. ಇಂದೆತ ಮರಣ ಚಿಂತನೆ ಮಲ್ಪೊಡು. ಅಂತರ್ಮುಖಿಯರ ಏಕಾಂತ ಬೋಡು. ಮುಲ್ಪ ಒಪ್ಪುನ ಏಕಾಂತ ಇಲ್ಲಲು ಉದ್ಯೋಗ ವ್ಯವಹಾರಡು ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ಮುಲ್ಪ ನಿಕುಲು ಮಸ್ತ್ ಎಡ್ಡೆ ಅಭ್ಯಾಸನು ಮಲ್ಪೊಡು. ಆತ್ಮನೆ ತೂವೊಡು ಬೊಕ್ಕ ನಿಕ್ಲಿನ ಆತ್ಮ ಪಂದ್ ತೆರಿಯುನ ಅಭ್ಯಾಸನು ಮಲ್ಪುನೆರ್ದವರ ಅವ್ವೇ ಅಭ್ಯಾಸ ಅದು ಬುಡ್ಪುಂಡು. ಬೊಕ್ಕ ತಮ್ಮ ಚಾರ್ಟನ್ನು ದೀವೊಡು. ಓಡೆ ಮುಟ್ಟ ಆತ್ಮಾಭಿಮಾನಿ ಆದುಲ್ಲೆ ಆತ್ಮಲೆಗೆ ಅಂತೆರಿಪವೆ. ಅಕ್ಲನೊಟ್ಟಿಗೆ ಪಾತೆರುವ ಇಂದು ಮಸ್ತ್ ಅಭ್ಯಾಸ ಬೋಡು. ಜೋಕುಲ ಸಹ ಈ ರೀತಿ ತೆರಿಯೋಡು. ಈ ಪಾತೆರ ಸರಿಯಾದುಂಡು. ದೇಹಾಭಿಮಾನ ಪೋಡು ಬೊಕ್ಕ ಎಂಕುಲು ಆತ್ಮಾಭಿಮಾನಿ ಆದು ಬುಡೋಡು. ಧಾರಣೆ ಮಲ್ತೊಂದು ಬೊಕ್ಕ ಮಲ್ತೊಂದು ಪೋಡು ಮಲ್ಪ ಒಂದು ಪೋಡು. ಪ್ರಯತ್ನ ಮಲ್ತದ್ದು ನಿಕ್ಲನ ಆತ್ಮ ಪಂದು ತೆರಿದು ಬಾಬಾನು ನೆನಪು ಮಲ್ಪುನವು. ಈ ಚಾರ್ಟ್ ಮಸ್ತ್ ಆಳವಾದುಂಡು. ಮಲ್ಲ ಮಲ್ಲ ಮಹಾರಥಿಲ್ಲ ಸಹ ಇಂಚ ತೆರಿಯೊಂದುಪ್ಪೇರು. ಬಾಬಾ ದಿನ ಪ್ರತಿದಿನ ವಿಚಾರ ಸಾಗರ ಮಂಥನ ಮಲ್ಪೆರೆ ವಾ ಸಬ್ಜೆಕ್ಟ್ನು ಕೊರ್ಪೆರೋ ಇಂದು ಅಂತ ಮಸ್ತ್ ಎಡ್ಡೆ ಅಂಶಲಾದುಂಡು. ಬೊಕ್ಕ ಏಪಲ ಸಹ ಬಾಯಿರ್ದು ಉಲ್ಟಾ ಸುಲ್ಟಾ ಶಬ್ದಲು ಬರ್ಪುಜಿ. ಸಹೋದರ ಸಹೋದರನ ನಡುಟು ಮಸ್ತ್ ಪ್ರೀತಿ ಉಪ್ಪುಂಡು. ಎಂಕುಲು ಮಾತೆರ್ಲ ಈಶ್ವರನ ಸಂತಾನ ಆದುಲ್ಲ. ಬಾಬನ ಮಹಿಮೆನಂತೂ ತೆರಿದೇ ಇಜ್ಜೇರು ಉಲ್ಲಾರು. ಕೃಷ್ಣನ ಮಹಿಮೆನೆ ಬೇತೆ. ಕೃಷ್ಣಗ್ ಸರ್ವಗುಣ ಸಂಪನ್ನ ಪಂದು ಪನ್ಪೇರು. ಅಂಡ ಕೃಷ್ಣಗೈತಲ ಗುಣಕ್ಕುಲು ಒಲ್ಪೊಡ್ದು ಬತ್ತನು. ಭಲೆ ಅಕಲ ಮಹಿಮೆನೆ ಬೇತೆಯಾದುಂಡು. ಅಂಡ ಸರ್ವಗುಣ ಸಂಪನ್ನ ಆದುಪ್ಪುನವು ಜ್ಞಾನ ಸಾಗರ ಬಾಬರ್ದೇ ಅತ್ತೆ. ಐನೆರ್ದವರ ತಮ್ಮ ಪರಿಶೀಲನೆ ಮಲ್ತನೋಡು. ಹೆಜ್ಜೆ ಹೆಜ್ಜೆಡು ಪೂರ್ಣ ಲೆಕ್ಕೊಂದೀವೋಡು. ಎಂಚ ವ್ಯಾಪಾರಲು ಇಡೀ ದಿನತ ಲೆಕ್ಕಾಚಾರನು ರಾತ್ರಿ ತೂಪೇರು. ಅಂಚನೆ ನಿಕುಲು ನಾವು ವ್ಯಾಪಾರ ಆದುಂಡತ್ತೆ. ಆಯ್ನೆರ್ದವರ ರಾತ್ರಿಡು ತೂವೋಡು. ಯಾನ್ ಮಾತೆರನ್ಲ ಸಹೋದರ ಸಹೋದರ ಪಂದು ತೆರಿದು ಪಾತೆರಂದುಲ್ಲೇನೆ. ಏರೆಗ್ಲ ದುಃಖ ಕೊರ್ತಿಜೆ. ದಯಪಂಡ ನಿಕ್ಲೆಗ್ ಗೊತ್ತುಂಡು ಎಂಕ್ಲು ಮಾತ ಸಹೋದರ ಕ್ಷೀರ ಸಾಗರದೆಡೆಗ್ ಪೋಂದುಲ್ಲ. ಇಂದು ವಿಷಯ ಸಾಗರವಾದುಂಡು. ನಿಕುಲಿತ್ತೆ ರಾವಣ ರಾಜ್ಯೋಡ್ಲ ಇಜ್ಜಿ, ರಾಮ ರಾಜ್ಯೋಡ್ಲ ಇಜ್ಜಿ, ಮಧ್ಯಡುಲ್ಲರು. ಆಯ್ನ ದ್ವಾರ ನಿಕ್ಲೆನ ಆತ್ಮ ಪಂದು ತೆರಿದು ಬಾಬನ ನೆನಪು ಮಲ್ಪೊಡು. ಓಡೆ ಮುಟ್ಟ ಸಹೋದರ ಸಹೋದರ ದೃಷ್ಟಿ ಸ್ಥಿತಿ ಇತ್ತುಂಡು ತೂವೊನ್ಲೆ. ಎಂಕುಲು ಮಾತ ಆತ್ಮಲು ಪರಸ್ಪರ ಸಹೋದರ ಸಹೋದರಾದುಲ್ಲ. ಈ ಶರೀರದ್ದು ಪಾತ್ರನ ಅಭಿನಯ ಮಲ್ತೊಂದುಲ್ಲ. ಆತ್ಮ ಅವಿನಾಶಿಯಾದುಂಡು, ಶರೀರ ವಿನಾಶಿಯಾದುಂಡು. ಎಂಕುಲು 84 ಜನ್ಮದ ಪಾತ್ರನ ಅಭಿನಯ ಮಲ್ತೊಂದುಲ್ಲ. ಇತ್ತೆ ಬಾಬಾ ಬೈದೇರು ಬೊಕ ತೆರಿಪವರು ಎನ್ನ ನೊರಿಯನ ನೆನಪು ಮಲ್ಪುಲೆ, ನಿಕ್ಲೆನ ಆತ್ಮ ಅಂದು ತೆರಿಲೆ. ಆತ್ಮ ಪಂದು ತೆರಿವಿನವರ ಸಹೋದರ ಸಹೋದರ ಅದು ಬುಡ್ಪ. ಇನ್ನೇನು ಬಾಬನೇ ತೆರಿಪವರು ತೆರಿಪವನ್ಲ ಬಾಬನ ವಿನಃ ಬೇತೇರ್ನಲ ಪಾತ್ರಳಿಜ್ಜಿ, ಪ್ರೇರಣೆದ ಪಾತ್ರಗಳಿಜ್ಜಿ. ಎಂಚ ಶಿಕ್ಷಕರಿಗೆ ಉಳ್ದು ಚೋಕ್ಲೆಗ್ ತೆರಿಪವರು ಅಂಚೆನೆ ಮುಲ್ಪ ಎಂಕ್ಲೆಗ್ ಬಾಬಾ ತೆರಿಪವರು. ಇಂದು ವಿಚಾರ ಮಲ್ಪನ ಪಾತ್ರ ಆದುಂಡು. ಇಂದೆಟ್ಟು ಸಮಯ ಕೊರಡಾಪುಂಡು. ಬಾಬಾ ಉದ್ಯೋಗ ವ್ಯವಹಾರನು ಮಲ್ಪೆರೆಗ್ ಪಂತೇರು. ಅಂಡ ಇಂದೆಟ್ಟು ನೆನಪುದ ಯಾತ್ರೆಗಳ ಸಹ ಅವಶ್ಯಕ. ಐಕಾದ ಸಮಯನು ದೆಪ್ಪೋಡು. ಮಾತೆರ್ನಲ ಸೇವೆ ಬೇತೆ ಬೇತೆ ಆದುಂಡು. ಕೆಲವರು ಮಸ್ತ್ ಸಮಯನು ದೆತ್ತೊನೊಲಿ. ಪತ್ರಿಕೆಡ್ಲ ಸಹ ಯುಕ್ತಿರ್ದು ಬರೆಯೋಡು. ಮುಲ್ಪ ಬಾಬನು ನೆನಪು ಮಲ್ಪೊಡಾಪುನು ಬೊಕ್ಕ ಪರಸ್ಪರ ಸಹೋದರ ಸಹೋದರ ಪಂದು ತೆರಿಯೋಡಾಪುನು. ಬಾಬಾ ಬತ್ತದ ಮಾತ ಆತ್ಮಲೆಗ್ ಓದವೇರು. ಆತ್ಮರು ದೈವಿ ಗುಣಕುಲ ಸಂಸ್ಕಾರನು ಇತ್ತೆ ಜಿಂಜಾವಡಾಪುನು. ಭಾರತದ ಪ್ರಾಚೀನ ಯೋಗ ಪಂಡದಾದ ಪಂದು ಮನುಷ್ಯರು ಕೇನುವೇರು. ಅಪಗ ನಿಕುಲು ತೆರಿಪಲೆ. ಆಂಡ ನಿಕುಲಿತ್ತೆ ಕೆಲವರೇ ಉಲ್ಲರು. ನಿಕುಲ್ನ ಪುದರ್ ನಲ್ಲ ಪ್ರಸಿದ್ಧ ಆದಿಜ್ಜಿ. ಈಶ್ವರ ಯೋಗನು ಕಲ್ಪವೇರೆಂದಿತ್ತಂಡ ಅವಶ್ಯವಾದಾರ್ನ ಜೋಕುಲ್ಲ ಒಪ್ಪೇರು. ಆರ್ಲ ಸಹ ತೆರಿಯೊಂದೇರು. ಬೇತೇರೆಗ್ಲ ಇನ್ನು ಗೊತ್ತಿಜ್ಜಿ. ನಿರಾಕಾರ ಬಾಬಾ ಇಂಚ ಓದವೇರು. ಆರು ಆರೆ ತೆರಿಪವೇರು. ಯಾನ್ ಕಲ್ಪ ಕಲ್ಪಲ ಸಂಗಮೆಗೊಟ್ಟು ಬತ್ತದ ತೆರಿಪವೆ. ಯಾನ್ ಎಂಚ ಬರ್ಪೆ, ಏರ್ನ ಶರೀರಡು ಬರ್ಪೆ ಪಂದು ಇಂದೆಟ್ಟು ತಬ್ಬಿಬ್ಬಾಪುನ ಪಾತೆರ ಇಜ್ಜಿ. ಇನ್ನು ಮಲ್ತದ ಮಲ್ತಿನಂಚಿನ ನಾಟಕವಾದುಂಡು. ಯಾನು ಒರಿಯಡನೆ ಬರ್ಪೆ. ಪ್ರಜಾಪಿತ ಬ್ರಹ್ಮನ ಮೂಲಕ ಸ್ಥಾಪನೆ ಸುರು ಸುರುಕು ಬೇರೆ ವಿಶೇಷ ಬಾಲೆ ಆದುಲ್ಲೇರು. ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ಪೇರು. ಕುಡ ಆರೆ ಸುರುತ ನಂಬರ್ಡ್ ಬಂಡ ಸತ್ಯೋಗೊಟ್ಟು ಬರ್ಪೇರು. ಈ ಚಿತ್ರದ ತಿಳುವಳಿಕೆ ಮಸ್ತ್ ಉಂಡು. ಬ್ರಹ್ಮರ್ದು ವಿಷ್ಣು, ವಿಷ್ಣುರ್ದು ಬ್ರಹ್ಮ ಎಂಚಾಪೇರು ಪನ್ಪುನೆನ್ ಬೇತೇರ್ಲ ತೆರಿಪೇರೆ ಸಾಧ್ಯ ಇಜ್ಜಿ. ತೆರಿಪೇರೆಗ್ಲ ಯುಕ್ತಿ ಬೋಡು. ಬಾಬಾ ಎಂಚ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ತೊಂದುಲ್ಲೆರ್, ಎಂಚ ಚಕ್ರ ತಿರ್ಗುಂಡು ಪನ್ಪುನವು ಇತ್ತೆ ನಿಗುಲು ಜೋಕ್ಲೆ ಗೊತ್ತುಂಡು. ಈ ಪಾತೆರನು ಬೇತೇರ್ಲ ತೆರಿಯುವಂತ ಸಾಧ್ಯ ಜಾಯ್ನರ್ದವರ ಬಾಬಾ ತೆರಿಪವರು ಇಂಚೆಂಚ ಯುಕ್ತಿರ್ದು ಬರೆಯಲಿ. ಯಥಾರ್ಥ ಯೋಗನು ಏರು ಕಲ್ಪವೆರೆಂದು ಅರ್ಥವಾಯಿನನೆ. ಆಂಡ ನಿಕುಲ್ನ ಕೈತಲು ಮಸ್ತ್ ಜನ ಬತ್ತ ಉಡ್ಪೇರು. ವಾ ಮಲ್ಲ ಮಲ್ಲ ಆಶ್ರಮಲು ಉಪ್ಪುಂಡು ಅವು ಗದ್ದೊಂದುಪ್ಪುಂಡು. ಇಂದು ಅಂತಿಮದ ಪುಂಡು. ಅಪಗ ಮಾತೆರ್ಲ ಆಶ್ಚರ್ಯಚಕಿತಾಪೇರು. ಈತ ಮಾತ ಸಂಸ್ಥೆಲು ಭಕ್ತಿ ಮಾರ್ಗದಾದುಂಡು, ಜ್ಞಾನ ಮಾರ್ಗದ ಒಂಜಿಲ ಇಜ್ಜಿ ಪಂದು ಅಪಗ ತೆರಿಯುಂಡು. ಅಪಗನೇ ನಿಕುಲ್ನ ವಿಜಯಪುನ್. ಇಂದುಲ ಸಹ ನಿಕುಲು ತೆರಿಯೊಂದರು. ಪ್ರತಿ 5000 ವರ್ಷದ ಬೊಕ್ಕ ಬಾಬಾ ಬರ್ಪೇರು. ಬಾಬನ ಮೂಲಕ ನಿಕುಲು ಕಲ್ತೊಂದುಲ್ಲರು. ಬೇತೆಕ್ಲೆಗ್ಲ ಕಲ್ಪವರು. ಏರೆಗ್ ಎಂಚ ಬರವಣಿಗೆಡ್ ತೆರಿಪೋಡು ಪನ್ಪುನ ಮಾತ ಯುಕ್ತಿಲು ಕಲ್ಪ ಕಲ್ಪ ರಚನೆ ಆಪುನು. ಇಂದೆರ್ದ್ ಮಸ್ತ್ ಜನಕ್ಕು ತೆರಿಯುಂಡು. ಬಾಬನ ವಿನಃ ಬೇತೇರ್ಲ ಒಂಜಿ ಸದ್ಧರ್ಮದ ಸ್ಥಾಪನೆ ಮಲ್ಪರೆ ಸಾಧ್ಯ ಇಜ್ಜಿ. ಇನ್ನು ನಿಕುಲೆಗ್ಲ ಗೊತ್ತುಂಡು. ಆ ಕಡೆ ರಾವಣನೊಲ್ಲೆ ಬೊಕ್ಕ ಇಂಚಿಗ್ ರಾಮಲ್ಲೇರು. ರಾವಣನ ಮಿತ್ತ ನಿಕುಲು ಜಯ ಪಡೆಯಪಾರು. ಅವು ಮಾತಲ ರಾವಣನ ಸಂಪ್ರದಾಯವಾದುಂಡು. ನಿಕುಲು ಈಶ್ವರಿಯ ಸಂಪ್ರದಾಯದಕುಲು ಕೆಲವರೇ ಉಲ್ಲರು. ಭಕ್ತಿದ ಆಡಂಬರ ಮಸ್ತ್ ಉಂಡು. ಅಲ್ಪ ಅಲ್ಪ ನೀರು ಪುಂಡು, ಅಲ್ಪ ಮೇಳ ಪುಂಡು. ಏತೊಂಜಿ ಖರ್ಚು ಮಲ್ಪೇರು. ಮಸ್ತ್ ಜನ ಮುರ್ಕುದು ಸೈಪೇರು. ಮುಲ್ಪಂತು ಆ ಪಾತೆರ ಇಜ್ಜಿ. ಆಂಡಲ ಬಾಬಾ ತೆರಿಪೇರು. ಮುಲ್ಪ ಜೋಕುಲು ಆಶ್ಚರ್ಯ ಪನ್ಪುಲಕ ಬರ್ಪೇರು. ಏನನ್ನ ಅರ್ಥ ಮಲ್ತೊನೇರು. ಎಡ್ಡೆ ಕೇನುವೇರು. ಬೇತಕ್ಲೆಗ್ಲ ತೆರಿಪೇರು. ಪವಿತ್ರ ಆಪೇರು. ಆಂಡಲ ಆ ಹೋಮಾಯೆ ಸೋಲುನ ಅನುಭವಿಸುವೇರು. ಕಲ್ಪ ಕಲ್ಪಲ ಇಂಚೆನೆ ಆಪುನು. ಮಾಯಗ್ ಸೋತು ಪೋಪೇರು. ಇನ್ನು ಮಾಯದೊಟ್ಟಿಗೆ ಲಡೈಯಾದುಂಡು. ಮಾಯದಲ ಪ್ರಭಾವ ಉಂಡು. ಭಕ್ತಿದಲ ಗದ್ದ ಉಂಡು. ಪಂಡ ಭಕ್ತಿ ಅಂತೂ ಗದ್ದೊಂದುಪ್ಪುನು. ಅರ್ಧ ಕಲ್ಪನಿಕಲು ಪ್ರಾಲಬ್ಧನು ಭೋಗಿಸುವರು. ಕುಡ ರಾವಣ ರಾಜ್ಯದ ಭಕ್ತಿ ಶುರುವಾಪುಂಡು. ಐತ ಚಿನ್ನೆಲ ಉಂಡು. ವಿಕಾರಡು ಪೋಪೇರು ಪಂದಿತ್ತಂಡ ಕುಡ ದೇವತೆ ಆಪುನಂತೂ ಉರಿಯುಜೇರು. ಅಕುಲು ಎಂಚ ವಿಕಾರಿಯಾಪೇರು ಪನ್ಪಿನೇನು ಪ್ರಪಂಚಡು ಏರ್ಲ ತಿಳಿಹೊಂದಿಜೇರು. ಕೇವಲ ವಾಮ ಮಾರ್ಗೋಡು ಪೋಯರು ಪಂಪುನೇನು ಶಾಸ್ತ್ರಡು ಬರೆತೇರು. ಆಂಡ ಏಪ ಪೋಯರು ಪನ್ಪುನೇನು ತೆರಿದಿಜೇರು. ಇಂದು ಮಾತ ಪಾತೆರಳು ಮಸ್ತಿ ಎಡ್ಡೆ ತೆರಿಯುವನ ಅಂಚಿನ ಬೊಕ್ಕ ತೆರಿಪವನ ಅಂಚಿನ ಅದುಂಡು. ಇನ್ನೆಲ್ಲ ಸಹ ನಿಶ್ಚಯ ಇಪ್ಪುನಗ ಮಾತ್ರ ತೆರಿಯುವನು. ಅಂಚಿನಕ್ಲೆಗ್ ಬಾಬನ ಕಡೆ ಆಕರ್ಷಣೆ ಆಪುನು. ಬಾಬನೊಟ್ಟಿಗೆ ಎಂಕ್ಲೇನು ಮಿಲನ ಮಲ್ಪಲೆ ಪಂದು ಪನ್ಪೇರು. ಆಂಡ ಸುರುಕ್ಲ ತೂಲೆ ಇಲ್ಲಗ ಪೋಯಿ ಬೊಕ್ಕ ನಶೆ ಇಪ್ಪುಂಡೆ, ನಿಶ್ಚಯ ಬುದ್ಧಿ ಇಪ್ಪುಂಡೆ, ಭಲೆ ನೆನಪು ಸತಾಯಸ ಉಂಡು. ಆಂಡ ಪತ್ರನು ಬರೆಯೊಂದು ಉಪ್ಪೊಡು ಬಾಬಾ ಈರ್ ಎಂಕಲ್ನ ಸತ್ಯ ಬಾಬಾದುಲ್ಲೆರ್ ಇರೆರ್ದ್ ಶ್ರೇಷ್ಠ ಆಸ್ತಿ ತಿಕ್ಕೊಂಡು ಇರೆನ್ ಮಿಲನ ಮಲ್ಪಂದಿಪ್ಪುನವು ಎಂಕ್ಲೆರ್ದ್ ಆಪುಜಿ. ನಿಶ್ಚಿತಾರ್ಥದ ಬೊಕ್ಕ ಮಿಲನ ಆಪುಂಡು, ನಿಶ್ಚಿತಾರ್ಥ ಬೊಕ್ಕ ಚಡಪಡಿಸುವೆರು. ಐರ್ದವರ ನಿಕ್ಲೆ ಗೊತ್ತುಂಡು ಎಂಕಲ್ನ ಬೇಹದ್ದ ಬಾಬಾ ಶಿಕ್ಷಕ ಪ್ರಿಯತಮ ಮಾತಲಾದುಲ್ಲೆರ್ ಬೊಕ್ಕ ಮಾತೆರ್ದಲ ದುಃಖನೆ ತಿಕ್ಕುಂಡು. ಆಯ್ತ ಲೆಕ್ಕೊಡು ಬಾಬಾ ದುಃಖನೆ ಕೊರ್ಪೆರು, ಸತ್ಯಯುಗೊಟ್ಲ ಸಹ ಮಾತೆರ್ಲ ಸುಖನೆ ಕೊರ್ಪೆರು. ಈ ಸಮಯಡು ನಿಕುಲು ಸುಖದ ಸಂಬಂಧಡು ಬಂಧಿತಾದುಲ್ಲರು. ಇಂದು ಪುರುಷೋತ್ತಮ ಆಪುನಂಚಿನ ಪುರುಷೋತ್ತಮ ಯುಗವಾದುಂಡು. ಮೂಲ ಪಾತೆರದ ದಾಂಡ ನಿಕ್ಲೆನ ಆತ್ಮ ಪಂದು ತೆರಿಯೋಡು. ಬಾಬಾನು ಪ್ರೀತಿರ್ದು ನೆನಪು ಮಲ್ಪೊಡು, ನೆನಪುರ್ದೆ ಖುಷಿತ ನಶೆ ಉಪ್ಪುಂಡು. ಎಂಕುಲೆ ಮಾತೆರ್ದಲ ಹೆಚ್ಚಿನ ಭಕ್ತಿ ಮಲ್ತದ ಮಸ್ತ್ ಪೆಟ್ಟು ಅನುಭವ ಮಲ್ತ ಇತ್ತೆ ಬಾಬಾ ಪಿರ ತಿರುಗದು ಲೆತ್ತೊಂದು ಪೋಯರೆ ಬೈದೇರು. ಐರ್ದಾವರ ಅವಶ್ಯವಾದ ಪವಿತ್ರ ಅವಡು ಬೊಕ್ಕ ದೈವಿ ಗುಣ ಧಾರಣೆ ಮಲ್ಪೊಡು. ಇಡೀ ದಿನೊಟ್ಟು ಏತಿ ಜನಕ್ಲೆಗ್ ಬಾಬನ ಪರಿಚಯ ಕೊರತೆ ಪಂದು ಲೆಕ್ಕೊಂದಿವಡು. ಬಾಬನ ಪರಿಚಯ ಕೊರಂದಿನ ವಿನಃ ಸುಖದ ಅನುಭವನೇ ಆಪುಜಿ. ಚಡಪಡಿಸುಂಡಕ ಆದು ಬಿಡ್ಪುಂಡು. ಯಜ್ಞೋಡು ಮಸ್ತ್ ವಿಘ್ನೋಲ್ಲ ಬರ್ಪುಂಡು, ಪೆಟ್ಟು ತಿನ್ಪೇರು. ಪವಿತ್ರತೆದ ಪಾತೆರೊಪ್ಪುನ ಬೊಕ್ಕ ಹೂವೆ ಸತ್ಸಂಗಜ್ಜಿ. ಮುಲ್ಪನಿಕುಲು ಪವಿತ್ರ ಪೆರಂದಿತ್ತಂಡ ಅಸುರೇರು ವಿಘ್ನವನ್ನು ಪಾಡುವರು. ಪಾವನಾದ ಇಲ್ಲಗ ಪೋಡಾಪುಂಡು, ಆತ್ಮ ಸಂಸ್ಕಾರವನ್ನು ದೆತ್ತೊಂದು ಪೋಪುಂಡು. ಲಡಾಯಿದ ಮೈದಾನಡು ಸೈತೆರಡ ಸ್ವರ್ಗಕ್ಕೆ ಪೋಯಿರು ಪಂದು ಪನ್ಪೇರು. ಆಯ್ನೆರ್ದವರ ಖುಷಿ ಖುಷಿರ್ದು ಲಡಾಯಿಗೆ ಪೋಪೇರು. ನಿಖಲ ಕೈತಲ್ ದಂಡನಾಯಕ ಸಿಪಾಯಿ ಇಂಚಿನಕುಲು ಒಲ್ಪೊಲ್ಪೊರ್ದೋ ಬರ್ಪೇರು. ಸ್ವರ್ಗೋಡು ಎಂಚ ಪೋಪೇರು. ಲಡಾಯಿದ ಮೈದಾನಡು ಮಿತ್ರ ಸಂಬಂಧಿಲು ನೆನಪು ಬರ್ಪೇರು. ಅಪಗ ಬಾಬಾ ತೆರಿಪೇರು ಜೋಕ್ಲೆ ಇತ್ತೆ ಮಾತೆಲ್ಲ ಪಿರ ತಿರುಗೋಡು. ಆಯ್ನೆರ್ದವರ ನಿಕ್ಲೆನ ಆತ್ಮ ಪಂದು ತೆರಿಲಿ, ಸಹೋದರ ಸಹೋದರ ಪಂದು ತೆರಿಲಿ. ಬೊಕ್ಕ ಬಾಬನ್ ನೆನಪು ಮಲ್ಪಲೆ. ಏರೇತು ಪುರುಷಾರ್ಥ ಮಲ್ಪೆರೋ ಆತು ಶ್ರೇಷ್ಠ ಪದವಿ ಪಡೆಪೇರು. ಎಂಚ ಎಂಕುಲು ಸಹೋದರ ಸಹೋದರ ಅದುಲ್ಲ ಪಂದು ಅಕುಲ್ಲ ಕೇನು ಪನ್ಪೇರು. ಆಂಡ ಅರ್ಥನೇ ಗೊತ್ತಿಜ್ಜಿ ಬಾಬನ್ ತೆರಿವಂತಿಜೇರು. ಎಂಕುಲು ನಿಷ್ಕಾಮ ಸೇವೆ ಮಲ್ಪ ಎಂಕ್ಲೆಗ್ ಫಲದ ಇಚ್ಛೆಜ್ಜಿ ಪಂದು ಮನುಷ್ಯರು ತೆರಿಯುವರು. ಆಂಡ ಫಲ ಅವಶ್ಯವಾದ ತಿಕ್ಕೊಂಡು ಕೇವಲ ಒರಿ ಬಾಬನೆ ನಿಷ್ಕಾಮ ಸೇವೆ ಮಲ್ಪೇರು. ಜೋಕ್ಲೆಗ್ ಗೊತ್ತುಂಡು ಅಂಚಿನ ಬಾಬಾಗ ಎಂಕುಲು ಏತು ನಿಂದನೆ ಮಲ್ತದ ದೇವತೆಲ್ಲ ನಿಂದನೆಲ್ಲ ಮಲ್ತದ. ದೇವತೆಲು ಏರೆಗ್ಲ ಹಿಂಸೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಮುಲ್ಪ ನಿಕುಲು ಡಬಲ್ ಅಹಿಂಸಕರಾದುಲ್ಲಾರು. ಕಾಮದ ಕತ್ತಿ ನಡಪೆರೆ ಬಲ್ಲಿ, ಕೋಪನು ಮಲ್ಪೆರೆ ಬಲ್ಲಿ. ಕೋಪಲ ಸಹ ಮಲ್ಲ ವಿಕಾರವಾದನು. ಜೋಕ್ಲ ಮಿತ್ತು ಕೋಪ ಮಲ್ಪೆರುಂದಿತ್ತಂಡ ಪನ್ಪೇರು. ಐಕ್ ಬಾಬಾ ತೆರಿಪೇರು ಜೋಕ್ಲೆಗ್ ಪೆಟ್ಟುನೆ ಎಪ್ಪಲ ಕೊರಬಲ್ಲಿ. ಅಕುಲ ಸಹ ನಿಕಲ್ನ ಸಹೋದರ ಆದುಲ್ಲೇರು. ಅಕುಲೆಡ್ಲ ಆತ್ಮ ಉಂಡು. ಆತ್ಮದ ಗಾತ್ರ ಎಲ್ಯವು ಮಲ್ಲವು ಉಪ್ಪುಜಿ. ಮೊಕುಲು ಜೋಕ್ಲತ್ತು ನಿಕಲ್ನ ಸಹೋದರ ಆದುಲ್ಲೇರು. ಆತ್ಮ ಬಂದು ತೆರಿಯೋಡು. ಸಹೋದರ ಆತ್ಮಗಂತೂ ಹಾಕೆರ ಬಲ್ಲಿ. ಆಯ್ನೆರ್ದವರ ಕೃಷ್ಣಗಾದು ಕಟದು ಪಾಡಿಯರು ಪಂದು ತೊಜ್ಪದಿರು. ವಾಸ್ತವದ ಇಂಚಿನ ಪಾತೆರೆಜ್ಜಿ ಇಂದು ಬೇತೆ ಬೇತೆ ಶಿಕ್ಷಣವಾದುಂಡು. ಬಾಕಿ ಕೃಷ್ಣಗ್ ಬೆನ್ನೆನು ಕಂಡ್ಯರ ಆಯಗದಾದ ಕಡಿಮೆ ಎತ್ತನು. ಬೆನ್ನೆನು ಕಂಡಿನ ಆಯನ ಕಂಡಿಯೆ ಪಂದು ಆಯನ ಉಲ್ಟ ಮಹಿಮೆನು ಮಲ್ಪೇರು. ಆಂಡ ನಿಕುಲು ಸುಲ್ಟ ಮಹಿಮೆನು ಮಲ್ಪಾರು. ಆಯ ಸರ್ವಗುಣ ಸಂಪನ್ನ ಕಲಾ ಪದ್ನಾಜಿ ಕಲಾ ಸಂಪೂರ್ಣ ಪಂದು ಪನ್ಪಾರು. ಆಂಡ ಈ ನಿಂದನೆಲ್ಲ ಸಹ ನಾಟಕಡು ನಿಗದಿಯಾದುಂಡು. ಇತ್ತೆ ಮಾತೆಲ್ಲ ತಮೋ ಪ್ರಧಾನ ಆದು ಬುಡ್ತೇರು. ಬಾಬಾ ಬತ್ತದು ಸತೋ ಪ್ರಧಾನ ಆದು ಮಲ್ಪೇರು. ಓದವನಂಚಿನ ಬಾಬಾ ಬೇಹದ್ದದ ಬಾಬಾ ಆದುಲ್ಲೇರು. ಆರ್ನ ಮತತಲಕ ನಡಪೋಡಾಪುನು. ಕ್ಲಿಷ್ಟವಾಯಿನ ಸಬ್ಜೆಕ್ಟ್ ಇಂದು ಆದುಂಡು. ಪದವಿಲ ಸಹ ಏತ್ ಶ್ರೇಷ್ಠವಾದ ಪಡೆಪೇರು. ಒಂಜಿ ವೇಳೆ ಸಹಜವಾದ ಇತ್ತಂಡ ಮಾತೆಲ್ಲ ಇಂದೆಟ್ಟು ಬೈದ್ವೇರು. ಇಂದೆಟ್ಟು ಮಸ್ತ್ ಪರಿಶ್ರಮ ಉಂಡು. ಶಿಕ್ಷಣವಂತೂ ಮಾತೆರೆಗಳ ಕೊರಡಾಪುಂಡು. ಐದು ಬೊಕ್ಕ ಗೀತೆ ಮಲ್ತದಂಡು. ಗರುಡ ಪುರಾಣಡು ರೋಚಕವಾಯಿನ ಪಾತೆರನ್ನು ಬರೆತೇರು. ಐದು ಮನುಷ್ಯರು ಪೋಡಿವೇರು. ರಾವಣ ರಾಜ್ಯಡು ಪಾಪಲಂತೂ ಅವಂದೇ ಉಪ್ಪುಂಡು. ದಯಪಂಡ ಇದು ಮುಳ್ಳುದ ಕಾಡೆ ಆದುಂಡು. ಬಾಬಾ ತೆರಿಪೇರು ದೃಷ್ಟಿದ ಸಹ ಬದಲಾಪುಂಡು. ಮಸ್ತ್ ಸಮಯದ ಶರೀರದ ಅಭಿಮಾನದೇ ಅಂಟುದು ಬಿಡ್ತೇರು. ಆಯ್ನೆರ್ದವರ ಶರೀರದ ಕಡೆ ಪ್ರೀತಿ ಪೋಪುಂಡು. ವಿನಾಶಿ ವಸ್ತುಲೊಟ್ಟಿಗೆ ಪ್ರೀತಿ ದೀಪನೇರ್ದವರ ಲಾಭದಾದ ಅವಿನಾಶಿಯಾದಪ್ಪನೊಟ್ಟಿಗೆ ಪ್ರೀತಿಯಿಂದ ದೀಪನೆಟ್ಟು ಅವಿನಾಶಿಯಾದ ಬಿಡ್ಪುಂಡು. ಜೋಕುಲೆಗ್ ಇಂದುವೆ ಡೈರೆಕ್ಷನ್ ಕೊರಡಾಪುಂಡು. ಲಕ್ಕೊಂದು ಕುಲ್ಲೊಂದು ನಾರ್ತೊಂದು ತಿರುಗೊಂದು ಬಾಬನ್ ನೆನಪು ಮಲ್ಪಲೆ. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಶರೀರ ವಿನಾಶಿಯಾದುಂಡು. ಐತೊಟ್ಟಿಗೆ ಪ್ರೀತಿ ನಿದೆತ್ತದು. ಆ ವಿನಾಶಿ ಆತ್ಮದೊಟ್ಟಿಗೆ ಪ್ರೀತಿಯಿಂದ ಓಡಾಪುಂಡು. ಅವಿನಾಶಿ ಬಾಬನ್ ನೆನಪು ಮಲ್ಪೊಡಾಪುಂಡು. ಆತ್ಮ ಸಹೋದರ ಸಹೋದರ ಆದುಂಡು. ಎಂಕುಲು ಸಹೋದರ ಆತ್ಮನೊಟ್ಟಿಗೆ ಪಾತೆರೊಂದುಲ್ಲ. ಈ ಅಭ್ಯಾಸ ಮಲ್ಪೊಡಾಪುಂಡು. ರಡ್ಡ್ ವಿಚಾರ ಸಾಗರ ಮಂಥನ ಮಲ್ಪಲೆ. ಈ ರೀತಿ ತಮ್ಮ ಸ್ಥಿತಿನ ರೂಪಿಸೋಡಾಪುಂಡು. ಏರ್ನ ಬಾಯ್ದಲ ಉಲ್ಟಾ ಸುಲ್ಟಾ ಪಾತೆರೊಲು ಪಿದಯಿ ಬರ್ರ ಬಲ್ಲಿ ಹೆಜ್ಜೆ ಹೆಜ್ಜೆಡ್ಲ ತಮ್ಮ ಲೆಕ್ಕೊನು ಪರಿಶೀಲನೆ ಮಲ್ತೊನೊಡಾಪುಂಡು. ವರದಾನ ನಿಮಿತ್ತ ಬೊಕ್ಕ ನಿರ್ಮಾಣ ಭಾವರ್ದು ಸೇವೆ ಮಲ್ಪುನಂಚಿನ ಶ್ರೇಷ್ಠ ಸಫಲತಾ ಮೂರ್ತಿ ಭವ. ಸೇವಾಧಾರಿ ಪಂಡ ಸದಾ ಬಾಬಾ ಸಮಾನ ನಿಮಿತ್ತ ಆಪುನವು ಬೊಕ್ಕ ನಿರ್ಮಾಣ ಆಪುನವು. ನಿರ್ಮಾಣತೆನೇ ಶ್ರೇಷ್ಠ ಸಫಲತೆದ ಸಾಧನವಾದುಂಡು. ಒವ್ವೇ ಸೇವೆಡ್ ಸಫಲತೆ ಪ್ರಾಪ್ತಿ ಮಲ್ತೊಂಡ್ರೆ ನಮ್ರತೆದ ಭಾವ ಬೊಕ್ಕ ನಿಮಿತ್ತ ಭಾವ ಧಾರಣೆ ಮಲ್ಪುಲೆ. ಇಂದೆರ್ದ್ ಸೇವೆಡ್ ಸದಾ ಮೋಜಿದ ಅನುಭವ ಮಲ್ಪರು. ಸೇವೆಡ್ ಏಪಲ ಆಯಾಸಾದ್ ಉಪ್ಪೆರೆ ಬಲ್ಲಿ. ಒವ್ವೇ ಸೇವೆ ತಿಕ್ಕಡಾಂಡ ಈ ರಡ್ಡ್ ವಿಶೇಷತೆರ್ದ್ ಸಫಲತೆನ್ ಪಡೆಯೊಂದು ಸಫಲತಾ ಸ್ವರೂಪ ಆದ್ ಬುಡ್ಪಾರ್. ಸ್ಲೋಗನ್ ಸೆಕೆಂಡ್ ವಿದೇಹಿ ಆಪುನಂಚಿನ ಅಭ್ಯಾಸ ಉಪ್ಪುನಗ ಸೂರ್ಯವಂಶಿಡ್ ಬತ್ತದ್ ಬಿಡ್ಪಾರ್. ಅಚ್ಚಾ, ಓಂ ಶಾಂತಿ.